ಎಕ್ಕುಂಡದ ಸೋಕಿ ಮೇಲೆ. ಓಯ್ ಪೋಯಿ ನಮ್ಮ ಇಲ್ಲ ತಂದೆಡೆ ಪೋಂದುಲ್ಲ ಮಲೆಗೆ ಇಂಬೆ ಮಲೆಗೆ ಬೋಡಿಗೆ ಒಂದುಂಡು ಆಲ್ದ ಆಲೇಜಿ ತುಲೆ ಎಂಚ ಕೊಲುವಂತ ಅಲ್ಲಂದೆ ಆಣ ಒಂಜಿ ಸೈಡ್ ಬತ್ತಂತ ಅಲ್ಲ ಅಲೆಗ್ ಒರೋರ ಬ್ರೇಕ್ ಪಾಡ್ನಾಗ ಅಲ್ಲ ಎದುರು ಬೋರು ಅಲ್ದ ಆಲಂದು ಇಜ್ಜದ ಬಾಲ ಅಂಚತ್ತು. ನಡಬಹುದು ಬೇರೆ ದೊಡ್ಡ ಆಯ್ತು. ಅಣ್ಣ ಅಣ್ಣ ಅಣ್ಣ, ಅಡ್ಡಿ ಅಣ್ಣ, ಬೇಗ ಬೇಗ, ಏ. ಬಟ್ಟಲ್ ಬಟ್ಟಲ್. Guys, welcome back to the channel, the retro smile. ಎಂಚೊಲ್ಲಾರ್ ಪೂರಕುಲ್ಲ? ಇನಿ ಸಂಡೆ, ಇಂಚ ಶನಿವಾರ ಒಂಜಿ ಎಲ್ಲೆ ಲಾಗ್ ಬಂತಿತ್ತೆ ಎಂಜಲ. ಇನಿ ಪಕ್ಕ ಕುಜಲ್ ದೆಪ್ಪೊಡೆ, ಚೂರು ಜಾಸ್ತಿ ಬೈದುಂಡು, ಈತ್ ಬೈದುಂಡು, ಕೋಡೆಂದಿತ್ತು ಜೀತ್ ಬೈದುಂಡು. ಇನಿ ದೆಪ್ಪೊಡೆ ದೆಪ್ಪುಗ ಎನ್ನ ಇನಿ ಡೈಲಿ ರುಟೀನ್ ತೋಜಿಪೆ ಬಲ್ಪ. ಸಂಡೆ ಲಕ್ಕನೆ ಲೇಟ್, ಏಪಲ ಯಾನ್ ಬೆಲೆ ಓತಿಪ್ಪೆ, ಬಟ್ ಈ ಸಂಡೆ ಪೋತುಜಿ. ಅವು ಕೋಡೆ ರಸ್ಲಿಂಗ್ ಉಂಡೊಂದು ಬಂದಿತ್ತೆರ್, ಬಟ್ ಇನಿ ಕ್ಯಾನ್ಸಲ್ ಆಂಡ್. ಆರ್ ಎಂಕುಲ ಕೋಚ್ ಬರ್ಪುಜೆರಿಗೆ. ಅಂಚ ಇತ್ತೆ ದಾದ ಪಂಡ ಬೊಲ್ಪು ದಾದ ಮನ್ಪೆಂದು ಕಾಲೇಜ್ ಇಪ್ಪುನಗಲ ಡೈಲಿ ಇಂದುವೆ ರುಟೀನ್. ಆತೊರ್ತು ಎಂಕುಲ ಜವನ ಇರ್ತದೆ ಅಲ್ಲಿ. ಆ ಈತ್ನೆಡೆ ನೋಡಿ ಅಲ್ಲ ಜೆತ್ತಿತ್ತೆ ಬೆಡ್ ಇತ್ತೊಲಿ. ಓಯ್, ಹಲೋ, ಗಾಡಿ ಇಡ್ಬೋಯಾ? ಓಯ್, ಸುದ್ದಿ ಹೆಚ್ಚಿ ಬಸ್. ಇತ್ತೆ ದಾದ ಮನ್ಪೊಡು ಪಂಡ ಚೂರು ಕಪ್ಪು ಬರಂತಿಲ್ಲದ ಇತ್ತೆ ಸರ್. ಓ ದಾದಿ ಬಲ್ಪ ಬಲ್ಪುಗು ರಾಗಿ ಕಷಾಯ ಬರ್ಪೆ. ಓ ಬೇಜಾರಾ? ಬೇಜಾರು ಅಂದು ಕೋಪ. ಗಾಡಿ ಇಡ್ಲೆ ಇಜ್ಜಿಂದು. ಹ್ಞೂ ಮಾತಲ್ಲ. क्या भाई, क्या कर दीजिए दे ಮುಲ್ದುಲಿ ಮುಕ್ಕಲು ಜೋಲಿ ಮಾರೆ. ಬಲ್ಪ ಬಲ್ಪುಗು ರಾಗಿ ಉಂಡು. ಆ್ಯಂಡ್ ಚಾದಾಲ ಬರ್ಪುಜಿ, ಫಸ್ಟಿಗೆ ರಾಗಿ ಬರ್ಪುನೆ. ಅಮ್ಮ, ಚೂರು ಒಂದು ಕೊರ್ಲೆಗೆ ಚಮಚ. ರಾಗಿ ಬೇಗ ಅಂತಿದ್ದೀರು. ಹ್ಞೂ ದಾನೆ ಗಾಡಿ ಬೋಯ ಪೊಯ್. ಅಪ್ಪ, ಭಾರಿ ಜೋರತ್ತಲ್, ಭಾರಿ ಜೋರತ್ತಲ್. ಇಶ್ ಮಮ್ಮಿ, ಇನಿ ಚೂರು ನೀರು ಆತನ ಅದಮ್ಮ, ಅದು ತಿ ಪರ್ನಾಲ್ ಐತಾನೆ. ಓ ಇಡ್ದದೆ. ಹಾಂ ಹಾಂ, ಇರೆಗ್ ಅತ್ತವು ಯಾ ಪರ್ಪುನು. ಬಲ್ಪ ಬಲ್ಪ ರಾಗಿ ಕಷಾಯ, ರಾಗಿಲ ಆತೆ. ಬೊಕೊಂಜಿ ಒರೊರ ಪರ್ಂದಿ ಬೆತಾಲಿಚ್ಚಿ ಈತೆ. ಬೊಕ ಡೈರೆಕ್ಟ್ ಕಾಲೇಜ್ ಓಪನೆ. ಫುಡ್ ದಾಲ ಬಲ್ಪ ಆತ ಮುನ್ಪಿಚ್ಚಿ ಉಂದುವೆ ಪರ್ಕ. ಉಂದು ಬೆಚೆ ಚೆಪ್ಪುನ ಬರೋಡು, ಎಡ್ಡೆ ಆಪುಂಡು. ಗಾಡಿ ಬೋಯಾ ಅಂದೇನೆ ಪರ್ದ ತಿಕ್ಕುಪೆ ಅವೆಲ್ಲ ಬುಕ್ಕರಿ ಆತನೆ. ಎಂಕ್ಲಲ್ಲ ಪುಚ್ಚೆದ ಸೌಂಡು, ನಾಯ್ದ ಸೌಂಡು ಪೂರ ಜಾಸ್ತಿ, ಕೋರಿ. ಇತ್ತೆ ಫಸ್ಟ್ ದಾದಂದ ನಮ್ಮ ಅಂಬ್ಯಾಗ್ ಡ್ಯಾಶಿಗ್. ಅಮ್ಮ, ನಾಯ್ದ ಪುದರೆಂಚ ಅಮ್ಮ? ಹಾಂ, ರೀಕಿ. ರೀಕಿಗ್ ಮಟನ್ ಕೊರನುಂಡು. ಅಲೆಗ್ ವೆಜ್ ಮಾತ ಆಪುಜಿ, ಎನ್ನ ಲೆಕ್ಕನೆ ವೆಜ್ ಮಾತ ಆಪುಜಿ. ಖಾಲಿ ನುಪ್ಪು ಆಪುಜಿ. ಐತೊಟ್ಟಿಗೆ ಮೀನು ಸಾರು ಇಜ್ಜಿಡ ಕೋರಿ ಸಾರು ಇಜ್ಜಿಡ ಅದನ್ನ ಮಟನ್ ತುಂಡು ತೀಕೋಡು, ತುಂಡು ತೀಕೋಡು. ರಾಯಲ್ can ಒಂದು ಸಾರ ಕೊರ್ದು ಕೊಣ ಆತುಂಡಲ್ಲ, ಅವು ಚೂರೆ ಬೋಪುಣೆ ಅದದಿ ಅದದಿ. ಎಕಡೆ ಆ್ಯಕ್ಷನ್ ಅಂತ ಹೋಯ್ತಲ್ಲ. ಗಾಡಿ ಡೋಯ ಕ್ಯಾಮರಾ ಬತ್ತನ ಉಂತ ಬರು. ರಾಯಲ್ can ಒಂದು ಒಂಜಿ ಒಂದು ಸಾರ ಕೊರ್ದು ಕೊಣ ಆಗ್ತದೆ. ಅವು ಅಲೆಗ್ ಜಪ್ಪುಜಿ. ತುಲಿ, ಖಾಲಿ ನುಪ್ಪು ಜಪ್ಪುಜಿ. ಅಲೆಗ್ ಜಪ್ಪುಜದ ನುಪ್ಪು ಜಪ್ಪುಂಡ ಇಜ್ಜಿ. ಗಾಡಿ ಇಡ್ಬೋಯ್, ನಾನು ಗಾಡಿ ರೆಡಿ ಅಂಪೆ. ಕಾರ್ಡ್ ನಿಖಲ್ ಬರ್ಬೋದಾ? ನಿಕ್ಲ ಪಡತ ಪೊಯ್ ಕಾಸ್ತೆ ಇಜಿನ ರೋಡ್ ದಾಲ ಮನ್ಪುಜಿ ಪಾಡೋಡಪ್ಪುಂಡು ಸೀಟಿಗೆ ಪಾಡ್ಕ ಪೊಯ್. ಗಾಡಿ ದಾಲ ದೇಕು ಇಜ್ಜಿ, ಖಾಲಿ ಮಟನ್ ಕೊನೆರೆ ಉಪ್ಪುನೆ. ಗಾಡಿ ಸ್ಟಾರ್ಟ್ ಅಂತಿಜೆ ಅಂಚ ಧೂಳು ಅಂಚನ್ ದೀತನ ಧೂಳು ಎಂಚುಂಡು ಅಂಚನುಂಡು. ಗಿರಿಯೇ ಗಿರಿಯೇ ನೀ ಅಡಿ ಓ ಇತ್ತೆ ಗೊತ್ತಂಡು ನಮ್ಮ ಜಾಕಿಗೆ. ಎದುರು ಸೀಟುಡು ರೆಡಿ ಮಂತಿಕ್ಬೆ ಒರ್ತಿ ಬತ್ತಾತುಂಡು. ಗಾಡಿ ಇಡ್ಬೋಯದ ಹಾಂ ಓಯ್ ಮಸ್ತ್ ಇನ್ನಾಂಡು ಪೋಂದೆ ಇತ್ತೆ ತೋರಡು. ಆಯ ಫಸ್ಟ್ ಟೈಮ್ ಬರ್ಪುಣೆ ಕಾರ್ಡ್ ಆಮೇಲೆ ತೋರ ಪೊಡಿ ಅಪ್ಪಣೆ ಇಂಚಲೆ ನೋಪುಣೆ. ಅಮ್ಮ ಆಯ್ತಾ ಬಲ ಒಂದು ಒಂದು ಪ್ರಸಾದ್ ಚೆ ಓ ಆಲ್ ಗೋ ಶರ್ಟ್ ಸೆಟ್ಟಯ ಪೋನೆ ಕಾರ್ಡ್ ಬರ್ತ್ ಕಾರ್ ಬರ್ತ್ ಏನಿಲ್ಲಿ ಅಂತೂ ಗಾಡಿ ಹತ್ತು ಕಾರ್ಡ್ ಅಂತು ಹಾಂ ಕಾರು ಹೋಯ್ ಸಟ್ಟಾಯ. ನಮ್ಮ ಬೀರು ಮುಳ್ಳು ಕೊಲ್ಲುದಾರು ಆಲ್ದೂಲೆ ಅಲ್ಲೆಗೆ ಏಪಲ ಅಲ್ಲೇ ಜಾಗ ಅಲ್ಲದಿ. ಬೊಕ ಇಂಬೆ ಫಸ್ಟ್ ಟೈಮ್ ಬರ್ಪುನೆ ಎಂಕಲ್ನ ತೋಲಿ ರೈಡ್. ನಮ್ಮ ಇನ್ನೊಂಜಿ ರೈಡ್ ಅಂಡ್ ರೈಡ್ ರೈಡ್ ಅದ. ಹಲೋ, ದೂರ ಹೋಗ್ಬುನೆ, ದೂರ ಹೋಗ್ಬುನೆ. ಹ್ಞೂ, ಮನಿಪ್ಪಂದೆ ಕುಲ್ಲೋಡು, ಮನಿಪ್ಪಂದೆ ಕುಲ್ಲು. ಮಲ್ ಮೂಲೆ ಮಲ್ಲ ಹೆಂಗೆ ಗೊತ್ತುಂಡು. ಇತ್ತೆ ಕಾರ್ ಸ್ಟಾರ್ಟ್ ಆಂಪಗ ಪೊಯ್ ಕಾಲೇ ಚೂರು ಆಲ ಪಾಪ ತಿರ್ತು ಮಾತ ಬರ್ಪಾವು. ಸೆಟ್ಟಾಯ ಪೋಯರ ಗಾಡಿಡತೆ ಮಲೆಗೆ ಚೂರು ಪೋಡಿ ಆಪುಂಡು ಆಲ್ತುಲೆ. ಅಲ್ಲ ಹೆಂಗೆ ಗೊತ್ತಿತ್ತು ಅಲ್ಲ ಏಪಲ ಅಂಚ ಪೋಡಿ ಪಾಲಂದು ಏಪಲ ಕುಲ್ಲುನಲ್ಲಿ ಆನಲ ಪೋಡಿ ಪಾಲ ಅಲ್ಲಿ ಹೋಯ್ ಸ್ಮಾಲ್ ರೈಡ್ ಅದೇ ದೊಂಬೂರ್ನಪ್ಪು ದೊಂಬೂರ್ಂಡು ಇಜ್ಜಂದ ಅವಳ ಆಪ್ಷನ್ ಹೋಯ್. ಫಸ್ಟ್ ಟೈಮ್ ರೈಡ್ ಪೋಪುನೆ ರಿಕಿ ಮಗ ಮುಕುಲು ಏತ್ಲ ಸಲ ಒಯ್ದೇರು. ಇನ್ಸ್ಟಾಗ್ರಾಮ್ ನಮ್ಮ ಸ್ಟೋರಿ ತಗೊಂಡಿತ್ತು ಗೊತ್ತಾಪುಂಡು. ಅಂಚ ತುಲಿ ಎಂಚ ಸೆಟ್ ಆತೇರಂದು, ಎಂಚ ಸೆಟ್ ಆದಲ್ಲ ತುಲಿ ಅಲ್ಲಿ ಗೈಸ್. ಕಿರೋತೋಜ್ ಬೇರೆ ಆಫಿಜಿ ಫುಲ್ ಸೆಟ್ ಆಸ್ ಪೋಯಿ. ನಮ್ಮ ಒಂಜಿ ಮಟನ್ ಶಾಪ್ಗೆ ಹೋಯಿ ಅಲ್ಪ ಒಂಜಿ ಮಟನ್ ತಿತ್ತೊಂದು ಒಂಚೂರು ಕೋರಿ ತಿತ್ತೊಂಕ. ಮಕ್ಳಿಗೆ ವೆಜ್ ಆಪುಜಿ, ಮೂಜಿ ಜನಕ್ಲ ವೆಜ್ ಆಪುನೇನಿಜ್ಜಿ. ದಾಯೆ ಪಂಡ ಅಲ್ಲಿ ಜತ್ತಲ್ ಅಲ್ಲಿ ಜತ್ತಲ್ ಓಡೆ ಓಡೆ ಪೋಪಲಿತ್ತೆ ಇದ ನಂಬನೆ ಮೂಲೆ ನಮ್ಮ ದೆತ್ತಂಡು. ಅವ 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 ಅವು ಬಲ್ಲಿ ಅವು ಬಲ್ಲಿ ಗೊತ್ತಾಪುಂಡು. ಬಲೆಗೆ ಮಾತಾರ ಅಪ್ಪ ಗೊತ್ತಾಪುಂಡು. ಏಪಲ ತಿನ್ಪುಣ ಅದ ಪರಿಮಳ ತೋಲಿ ಇಂಬ್ಯಾಗ ಗೊತ್ತಾದ. ಪೆಟ್ಟು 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 ಬರ್ಪೆ ಅಂಚ ಬೈ ಆಡ್ಯಾರಿಜಿ ಇಂಚ ಕುಲೋಂಡು ಕುಲೋಂಡು ಚುಪ್ ಪೆಟ್ಟು ಪೆಟ್ಟು ಮನಿ ಪಂದೆಪ್ಪು. ಎಸ್ ಪೋಯ್ ಮಟನ್ ಶಾಪ್ ಡಾಂಡು ನಾನ ಇಲ್ಲಾಗ ಎಡೆ ಎಂಚಾಂಡ್ ರೈಡ್ ಎಂಚಾಂಡ್ ಶೋಕಂಡ ಚೋಕಡೆ ಕುಲೊಂಬೆ ಮಾರ ಒಂಜಿ ಚೂರು ಅಂಚಿ ಇಂಚ. ಎಸ್ ಪೋಯ್ ಇತ್ತ ಗಾಡಿ ಟರ್ನ್ ನಮ್ಗೆ ಫಸ್ಟ್. ತೂಪುನೆ ತೂಲೆ ಗೈಸ್, ತೂಪುನೆ ತೂಲೆ, ಏ ತೂಪುನೆ ತೂಲೆ. ಕೊಂಡಾಟ ಕೊಂಡಾಟ ಜಾಸ್ತಿ ಆತು. ಕೊಂಡಾಟ ಈಗ ರಡ್ಡ್ ಪೆಟ್ಟೋರುಡು. ಹಾ ಕೊಯ್ ಇಲ್ಲ ಕೊಯ್ ಇಲ್ಲ ಕೊಯ್ ಟೋಪುನ ಇಲ್ಲ ಕೊಯ್ ಬಲೆ ಬಲೆ ಪೊಯ್ ಪೊಯ್ ಇಲ್ಲ ಕೊಯ್ ಪೊಯ್ ಪೊಯ್ ಇಲ್ಲದ ಸಾದಿ ಗೊತ್ತುಂಡು, ಬತ್ತಿನ ಸಾದಿ ಅಲ್ಲ ಗೊತ್ತುಂಡು ಪೋಯರ್. ಐಟಾಲ್ ಎಡ್ಡೆ ಪೊಯ್ ಇಲ್ಲದ ಸಾದಿ ಗೊತ್ತುಂಡದೆ. ಬಸ್ ತೂಕ ಇಂಬ್ಯಾಗ ಒಂಜಿ ಒಣಸ್ ಪಾಡೋಡು. ಬೊಕ ಒಂಜಿ ನೀರು ನೀರು ಪರ್ಪೋಡು, ನೀರು ಜಾಸ್ತಿ ಬರ್ಪಾನೆ. ಇಂಚಿನ ಬ್ರೀಡ್ ನಾಯಿಗೆ ಮಾತ ನೀರು ಮಾತ ಜಾಸ್ತಿ ಕೊರ್ಲೆ, ಅವು ನೀರು ಹೈಯೆಸ್ಟ್ ಬರ್ಪುಂಡು. ಬೊಕ ಅತ್ತೆ ಬಲ ಬಲೆ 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 ಬಂಗಾರು ಪೊಯ್ ಪೊಯ್. ತುಕ ಎಸ್ ಅಂತ ಇಂತ ಬಯ್ಯ ಆಂಡ್. ನಮ್ಮ ರೀಕಿ ಬಾರಿ ಜೋರುಲ್ಲಿ. ಅದು ಮಟನ್ ತಂದು ಬಾರ್ದು ಪೊಕ್ಕಡೆ ಪುರಿ ರೀಕಿ. ಓ ಇತ್ತೆ ಚಕ್ಕುಲಿ ಚಕ್ಕುಲಿ ತುಕುಡಿ ಇನ್ನೊಂದಿಲ್ಲ, ಒಂಜೊಂಜೆ ಒಂಜೊಂಜೆ ತುಕುಡಿ ತಿನ್ಪಿನ. ಅವನ ಬೊಡ್ಡು ಬೇಲೇಜ್ ತಾವೊಂದುಂಡು. ಅಮ್ಮ ಶಾದಿ ಒಂದುಲ್ಲೇರು ಅದ ಯಾನ್ ಇಲ್ಲಲ್ಲಿ ಇತ್ತಿಂದ ಒಂಜಿ ಏರೇ ಖುಷಿ ಆಯ್ತಿನ, ಒರ್ತಿ ಖುಷಿ ಆಪುಂಡು, ಬಲೆ ಖುಷಿ ಆಪುಂಡು. ದಾಂಡ ಏಪಲ ಜಕ್ಕೆಲ್ಲ ಜೆಪ್ಪೆರೆ ಬೊಕ ತಿಂಡಿ ಆಡ್ಯಾರ ಅಪನಾಗ ತಿರ್ತ ಒಬ್ನೆ ಬಾರಿಲ್ಲ ಅಲ್ಲಿ ಜೋರು. ಹೇ ಹೇ ಆಹಾ. ದೂರ ಪಂಡ ಯಾನ್ ದುಂಬರ ಪಂಡಿತ್ತೆ ಲಾಗ್ಡ್, ನಾನು ದುಂಬುರ್ ತಿಂಚಿ ಒಂಜಿ ದೊಡ್ಡ ಐತೆರ್ ತೂ ಅಂತು ಎಲ್ಲಿ ಎಪ್ಪನಗ ಕಿನ್ನಿ ಅತ್ತೆ ಅಪಗ ಅಕಲ್ನ ಇಲ್ಲಡೆ ಪೋವೊಂದುಲ್ಲೆ. ಹೊಸ ಫ್ರಿಜ್ ಪಿಜ್ಜಾ ಅತ್ ಫ್ರಿಜ್ ಬೈದನಿಗೆ. Fridge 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 pizza fridge fridge ಬೈದನಿಗೆ. ಅಂಚ ಬೇಕಾದ್ರೆ ಇಲ್ಲಾಗ ಬತ್ತಿತ್ತೇರು. ಅಂಚ ಐತೆ ಪೋಯಿ ಬಯ್ಯಾಗ ಎಂತ ಅಂಚಿ ಇಂಚಿ ಚೂರು ವಾಕಿಂಗ್ ಪಡ ಐತಾರತ ಏತ್ ಇಲ್ಲಲ್ ಕುಲ್ಲು ಕುಲ್ಲುದು ನಾಂಡು ಕುಲ್ಲು ಕುಲ್ಲುದು ಬಚ್ಚಿತ್ತು ಜಡ ಇತ್ತು. ಚೂರು ಅಂಚಿ ವಾಕಿಂಗ್ ಪೋಯಿಂದು ಚೂರು ಬತ್ತನೆ ಕೇಂಡ ನೀತಿನಾಕ್ಲೆ ಅಂತ ಕಾಲ್ ಅಂತ ಕೇಂಡ ಗೊಬ್ಬುಗನ ಬಯ್ಯಾಗಂದು ಏರ್ಲ ಇಜ್ಜೆರ್ ಪೋಯರಂಡು. ಬೊಕ ಮಿಸ್ ಆಯಿನ ಪಂಡ ಇನಿ ಬಿ ಸಿ ರೋಡ್ ಪೋಪುನ ಮಿಸ್ ಆಂಡ್, ಗಾಡಿ ಇಜ್ಜಾಂಡ್. ಅದು ಚೂರು ತಟಪಟ ಅಂಚ ಇತ್ತೆ ದಾದ ಪೋಯಿ ಇಲ್ಲಡೆ ಅಲ್ಲಿ ನನ್ನ ಅಕ್ಕೊಲ್ಲೇರು ಶೋಭಕ್ಕ ಇಜ್ಜೆರ್, ಮೋಸ್ಟ್ಲಿ ಇಜ್ಜೆರ್, ಗೊತ್ತಿಜ್ಜಿ. ತುಕ ಪೋಯಿ ಇಲ್ಲ ತುಂದುಪೆ. ಎಸ್ ನನ್ನ ಅಕ್ಕ ಅಲ್ಲೇ ಮೂರೊಂಜಿ ನಮ್ಮ ದಾವನ್ನ ಬಲ್ ಮಲ್ ಚಿನ್ನಿ ಚಿನ್ನಿ ದಾವನ್ನ ನಮ್ಮಲ್ಲೊಂಜಿ ಬಲ್ದುದ ಕಿಮ್ಮಿ ಉಂಡುದ ಆಯ್ತು. ಅಮ್ಮ ಮೋದುಲ್ಲ ಬಲ್ತಂದು ಆಯ್ತಾನೆ ಕಿಮ್ಮಿ ಆಯ್ನ ನೆಲಕ್ಕೆ ಹಾಕದಿ. ಒಂಜಿ ತಿಂಪಲ್ ಎಂಕಲ ಫ್ರಿಜ್, ಹೊಸ ಫ್ರಿಜ್, ಹೊಸ ಫ್ರಿಜ್. ದಾದಯೋ ಐಸ್ ಕ್ರೀಮ್ ಅನ್ಬೋದು ನನ್ನ. ಹ್ಞೂ ದಾದಂడి ಇಂತ ಅಂಚತ್ತು ಚೂರು ನೀರು ನೀರು ಬಾಡು ಬಾರು ಬಾರು ಮಾತಾಡಿ. ಮಳೆಂಗ ಟಿಕ್ ಟಾಕ್ ಸ್ಟಾರ್, ಟಿಕ್ ಟಾಕ್ ಡೇತ್ ಫಾಲೋವರ್ಸ್ ಇತ್ತೇರಿದಿ ಇತ್ತೆ ಅನ್ಬುಜಾರ ಮೋಜು ಟಿಕ್ ಟಾಕ್ ಸ್ಟಾರ್ ಡ್ಯಾನ್ಸರ್. ಬೇರೆ ದೊಡ್ಡ ಐತಿನ. ಅಣ್ಣ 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 ಅಡ್ಡಿ ಅಣ್ಣ, ಬೇಗ ಬೇಗ ಏ. ಬೇಗ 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 ಅಡ್ಡಿ ಅಂಬಿ ಎಕ್ಕಾಡು ಬರ್ತಾರೆ ಇಲ್ಲಲ್ದು ಅಡ್ಡಿ ಅಂಬೋಡು. ಎಕ್ಕಾಡು ಬಂದು ಬರ್ತಾರೆ ಮಾರ ಇಲ್ಲ ಅಡ್ಡಿ ಅನ್ಬೋಡು ಅಡ್ಡಿ ಅನ್ಬೋಡು. ಎಂಕಲ್ನ ನಡುತ ಬುಚ್ಚೆದ ಅಮ್ಮ ಪಿರ ಬಂಜಿನೋ ಅದಾದಿ ಓಯ್ ಐತ ಲೆಕ್ಕಾನೆ ಸೀದಾ ಬೋಪುನೆ ಬೀಲ ಗುತ್ತಂದನು. ಅಲ್ಪ ಫ್ರಿಜ್ ನಾನು ಏಪಲ ಹೊರ ಪೋಪೆ ಅಕ್ಕ ನಡೆ ನಲ್ನ ಅಕ್ಕ. ನಾನು ದುಂಬು ದೊಡ್ಡ ಇಪ್ಪನೆ ಫೋಟೋ ತೋಜಿಪೇತ ಆರು ದೊಡ್ಡ ಏನಂತ ತೋದಿತ್ತೇನೆ. ಆ ರೀತಿ ಇಜ್ಜೆರು ಆಂಡಲ ಫೋಟೋ ತುನ್ನ ಕೊಲ್ಲೇರು ಉಲ್ಲೇರು ಅಡೆ ಪೋನಾಗ ಮಾತ ಆರು ಉಲ್ಲೇರಿಂದ ಆಪುಂಡು. ಆ ಸ್ಟೋರಿ ಮಾತ ದುಂಬೊಂಜಿ ಲಾಗ್ಡ್ ಪಂತೆ ಪಿರ ಪಿರ ಪಂಡ ಶೋಕಿಪ್ಪುಜಿ. ಇತ್ತೆ ನಲ್ನ ಎತ್ತನೆ ಪೋಯಿ ದಾದಂಡ ಇಂಡಿಯಾಲ ಆಸ್ಟ್ರೇಲಿಯಾ ಮ್ಯಾಚ್ ಆವೊಂದುಂಡು. ದಾದ ಮಾರೆ ಆಸ್ಟ್ರೇಲಿಯಾದಾಕ್ಲ ಹಾಕುನೇನು ಇಜ್ಜೆರ್. ಇಂಡಿಯಾದಾಕ್ಲ 20 ಓವರ್ಡ್ ಹಾಕುನೇನು. ಅಕಲ್ 50 50 ಅಜಿಪ ಓವರ್ಡ್ಲ 50 ಓವರ್ ಮುಟ್ಟಲ ಹಾಕ್ದಿಜ್ಜೆರ್. ಆತ್ ರನ್, ಆತ್ ರನ್ ಹಾಕುದೆರ್. ಇಂಡಿಯಾದಾಕ್ಲ 20 ಓವರ್ ಹಾಕುನೇನು. 20 ಓವರ್ಲ ಇಜ್ಜಿ, ಸರಿ ಗೊಬ್ಬ್ಯೆರ್. ಇಂಡಿಯಾದಾಕ್ಲ 15 ಓವರ್ಡ್ ಮುಗಿಪೆರ್. ಐನ್ ಎಂಚಿನ ಮಾರೆ ಎನ್ಮ ವಿಕೆಟ್ ಹೋತಿತ್ತುಂಡು. ಎಡ್ಡೆ ಉಂಡು ಮ್ಯಾಚ್, ಎಡ್ಡೆ ಒಂದು ಸೈಡ್ ಆಪುಂಡು. ನಾನ ಇಂಡಿಯಾ ವಿನ್ ಆಪುಂಡು, ವರ್ಲ್ಡ್ ಕಪ್ ವಿನ್ ಆವೊಡುಂದು ಮಾತೆರ್ಲ ಇಂಡಿಯಾಗೋಸ್ಕರ ಪ್ರೇಮನ್ ಪ್ಲೇ ಕೇನೊಂದುಲ್ಲೆ. ಇಂಡಿಯಾ ಈ ಸಲ ವರ್ಲ್ಡ್ ಕಪ್ ಒಂಜಿ ಆಕಡ್ ತುಕ ಆಕು ಪನೆರ ಆಪುಜಿ. ಏಷ್ಯಾ ಕಪ್ ಮೂಜಿಲ ಕಬಡ್ಡಿ, ಹಾಕಿ ಬೊಕ್ಕ ನಮ್ಮ ಕ್ರಿಕೆಟ್ ಮಾತ ಇಂಡಿಯಾಗೆ ಬತ್ತುಂಡು. ವರ್ಲ್ಡ್ ಕಪ್ಲ ಇಂಡಿಯಾ ಆಕಾಡುಂದು ಕೇನೊಂದುಲ್ಲೆ. ತುಕ ದಾದ ಆಪುಂಡು ಗೊತ್ತುಜ್ಜಿ. ಇಂಡಿಯಾ ವಿನ್ ಆವಡ್ ಆತೆ, ದಾದಲ ಆವಡ್, ಇಂಡಿಯಾ ವಿನ್ ಆವಡ್. ಜೈ ಇಂಡಿಯಾ. ಪೋಯಿ ಇತ್ತೆ ಒಂಜಿ ಕುಜಲ್ ದೆಪ್ಪಾವೊಡು. ಬೊಲ್ಪು ಬನ್ನಂಚನೆ ಕೋಡೆ ಕೋಡೆ ತುಕ ಕೋಡೆ ಲಾಸ್ಟ್ ಲಾಗ್ ತೂತಿದ್ರೆ ಗೊತ್ತಿಪ್ಪುಂಡು. ಕೋಡೆ ತುಕ್ಕ ಕುಜಲ್ ದೆಪ್ಪೊಡು ದೆಪ್ಪೊಡು ಪೊರ್ಲು ಶೋಕಿ ಚೂರು ಕ್ಯೂಟ್ ಬಾಯ್ ಆವೊಡು. ಪೋಯಿ ದಾದ ಅನ್ಪುನೆ ಇಲ್ಲಲ್ ತಿಕ್ಕುವೆ. ಪೋಯ್ ತೆಡ್ಲು ತೆಡ್ಲು ಸೆಕೆ ಆಪುಂಡು ಪೋಪಂಡದು ತೆಡ್ಲು ಅಂಚನೆ ಪೋಯಿ. ಇತ್ತೆ ಚೂರು ಜೆತ್ತಿತ್ತೆ, ನಿದ್ರೆ ಬರೊಂದಿತ್ತುಂಡು. ಬೊಲ್ಪುಗುಲ ಕೋಡೆ ಜೆಪ್ಪಡ ಲೇಟ್ ಆದಿತ್ತದ ಅಂಚ. ಹಾಂ, ಇತ್ತೆ ಒಂಜಿ ಕುಜಲ್ ದೆಪ್ಪೆರೆ ಪೋಯಿ. ರಪ ರಪ ಕುಜಲ್ ದೆತ್ತುದು ಬೊಕ್ಕ ದಾಂತೆ ಕುಜಲ್ ದೆಪ್ಪದು ಬೊಕ್ಕ ಬರ್ಪುನೆ. ತುಕ ಅಲ್ಲ ಏತ್ ಜನ ಉಲ್ಲೆರ್ ಗೊತ್ತಿಜ್ಜಿ. ಐತಾರತ ಪೋಯ್ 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 ಪೋಯ್. ಮ್ಯಾಚ್ ತೂವೊಂದು ತೂವೊಂದು ಎಂಚಿನ ಮಾರ್ರೆ, ಮೂಜಿ ವಿಕೆಟ್ ಪೋತುಂಡು ಫಸ್ಟಿಗೆ. ಪೊಡಿಗೆ ಆದಿತ್ತುಂಡು. ಇತ್ತೆ ಕೊಹ್ಲಿಲಾ ಬೊಕ್ಕ ನಮ್ಮ ಶಿಖರ್ ಧವನ್ಲ ಹಾಕೊಂದು, ಶಿಖರ್ ಧವನ್ ಅತ್ತು ರಾಹುಲ್ ಓಪನಿಂಗ್ ನಿಜವಾದ ಅಕ್ಲು ಬರಡು. ಲಾಸ್ಟ್ ಎಲ್ಲ ಅಕ್ಲು ಬತ್ತೆರ್ಂಡ ಇಂಜಿ ಒಂಚೂರು ಉಂದೆ ಪೊಸಿಷನ್ ಉಂಡು. ಕಟ್ಟಿಂಗ್ ಎಂಚ ಆತುಂಡು ಬರಲಿ, ಎಂಚ ತೋಜೊಂದುಲ್ಲ ಇಂದು. ಏಪ ಇಡೀ ಸ್ಟೈಲ್ ಮಾತ ಒಂಜಿ ನಮ್ಮ ಬೇತೆ ಮನ್ಪುಲೆಕ ಇಜ್ಜಿ. ಎಂಚ ತೋಜೊಂದುಲ್ಲ ಇಂದು ಕಮೆಂಟ್ ಮನ್ಪುಲೆ. ಬರ್ಸಡ್ ನೆನೆಯೊಂದು ಅಂಚ ಓಲ್ಲ ವಿಡಿಯೋ ಅಂಪೆರ ಇಜ್ಜಿ. ಮ್ಯಾಚ್ ಒಂದು ಬಾಕಿ ಆತಿತ್ತೆ. ಓಕೆ ಗಾಯ್ಸ್, ಬೊಕ ದಂಡ ಯಾನೊಂಜಿ ಮೀತ್ ರಪ್ಪ ಉಣಸುಕುಲು ಅಪನ ಮ್ಯಾಚ್ ಎಂಚ ಆಪುಂಡು ತುಕ. ಮೆಲ್ಲ ಗೊಬ್ಬೊಂದುಲ್ಲೆರ್, ಇಂಚನೆ ಗೊಬ್ಬೊಂದಿಪ್ಪಡ್. ಒಂಜಿ ವಿಕೆಟ್ಲ ಕೊರ್ಪುನ ನೋಡ್ಚಿ ನನ ಅತೆ. ಐಟ್ ಒಂಜಿ ಮೂಜಿ ಜನ ಬೌಲರ್ ಉಲ್ಲೆರ್ ಮಾರ್ರೆ ಆಸ್ಟ್ರೇಲಿಯಾ. ಅವು ಪೋಡಿಗೆ ಆಪುನ ಸ್ಪೀಡ್ ಬೌಲರ್, ಸ್ಪಿನ್ ಮಲ್ಲೆ ಇಜ್ಜಿ. ತುಕ ದಾದ ಆಪುಂಡು ಗೊತ್ತಿಜ್ಜಿ. ಇಷ್ಟೇ, ಇಂಡಿಯಾ ವಿನ್ ಆಪುಂಡು. ಊಟದ ಸಮಯ. ಓ ಓ ಊಟದ ಸಮಯ. ಮಾತ ಕಾತುಕುಲ್ಲು ತುಲೆ ಕುಲ್ಲುದಿನ ತುಲ್ಲಿ ಲಾಸ್ಟ್ ಮಾತ ಮ್ಯಾಚ್ ಆವೊಂದುಂಡು. ಯಾ ಮೀಯರ ಬತ್ತಿತ್ತೆ. ಇತ್ತೆ ಮೊಕುಲು ವನಸು ಕಾತುನ ಫುಡ್ ತೋಲಿ. ರೈಸ್ ಬೊಕ ಕೋರಿತ ಸಾರ್, ಕಬಾಬು. ಬಾಯ್ ಬಾಯ್ ಪಾಡ್ಯ ಪೆಟ್ಟು ಯಾನ್ ಕೊರ್ನೆ ಉಂಡು. ಯಸ್, ದಾಂಡ ಒಣಸಂತ ತಿಕ್ಕುವೆ. ಟಿವಿ ತೂವೊಂಡೆ, ಟಿವಿ ತೂವೊಂದು ಒಣಸಂತ ನಿಕ್ಲೆ ಒಣಸ ತಿಕ್ಕುವೆ. ಅದೇ ಮುಗ್ದುಲೆ ಮುಕುಲು ಕಾತು ಕುಲ್ಲುದಿನ ತೂಲೆ ಗಾಯ್ಸ್, ಕಾತು ಕುಲ್ಲುದಿನ ತೂಲೆ. ಇಂದು ಮಲ್ಲ ಅಲ್ಲ, ಬಾರಿ ಜೋರ್ಲ ಅಲ್ಲ. ತುಕ ಒಣಸಂತ ತಿಕ್ಕುವೆ. ಬಾಯ್ ಬಾಯ್. ಇಂಡಿಯಾ ಫಸ್ಟ್ ಮ್ಯಾಚ್ ವಿನ್ ಆಂಡ್. 201 ಆಕುದುಂಡು. ಆಂಡ ವಿರಾಟ್ ಕೊಹ್ಲಿ ಔಟರಲ್ಲಿ ಎತ್ತಿತ್ತುಂಡು. ಒಂಜಿ ಶತಕ ಆಕುದುಂಡ ಚೂರು ತೆಂಡೂಲ್ಕರ್ ನಡೆ ಬತ್ತುದು. ದಾದ ಆಂಡಲ ಇಂಡಿಯಾ ವಿನ್ ಆಂಡ್. ಒಂಜಿ ವಿಕೆಟ್, ನಾಲ್ ವಿಕೆಟ್. ಫಸ್ಟ್ ದ ಮೂಜಿ ವಿಕೆಟ್ ಧರ್ಮ ಗೊತ್ತುಂಡೆ. ಒಂಜಿ ಮಸ್ತ್ ಉಂದು ಆದಿತ್ತುಂಡು. ಬೊಕ ರಾಹುಲ್ ರಾಹುಲ್ ಕೊಹ್ಲಿ ಲತ್ತನ ಉಂಡು. ಇತ್ತೆ ಡ್ಯಾನ್ಸ್ ಕರ್ನಾಟಕ ಡ್ಯಾನ್ಸ್ ಫೈನಲ್ ತೂವೊಂದುಲ್ಲೆ. ಪಂಡ ಕಾಪಿರೈಟ್ ಬರ್ಪುಂಡು, ಅಂಚ ಪಾಡ್ತುಜಿ. ಎಸ್ ಗಾಯ್ಸ್, ಯಬ್ಬಾ. ಎಸ್ ಗೈಸ್, ಏರ್ ಮಾತ ಇದು ವ್ಲಾಗ್ ತೂಯಿನೆಗ್ ಮಾತೆರೆಗ್ಲ thanks. ಏರ್ ಮಾತ ಸಬ್ಸ್ಕ್ರೈಬ್ ಅಂತ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂಚ ಲೈಕ್, ಶೇರ್, ಕಮೆಂಟ್ ಮನ್ಪುಲೆ. ಬೊಕ ನಿಕ್ಲ ಫ್ರೆಂಡ್ಸ್ಗೆ ಮಾತ ಶೇರ್ ಮನ್ಪುಲೆ. ಇಂಚನೆ ಸಪೋರ್ಟ್ ಇಪ್ಪಡ್. 2K subscribers ಆವೊಂದು ಬತ್ತುಂಡು. ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮನ್ಪುಲೆ ಗೈಸ್, ಶೇರ್ ಮನ್ಪುಲೆ. 2Kಗ್ ಮಲ್ಲ ಸ್ಪೆಷಲ್ ಉಂಡು. ಬಾಯ್.